ದುಂಬುದ ಮರಿಯಲ ಪಂಡ ಬಾರಿ ಕಷ್ಟದ ಕಾಲ. ಬರ್ಸದ ನೀರು ಪೋಯರೆ ಬೋಡಿತ್ತಿನಾತ್ ಜಾಗೆ ಇತ್ತಂಡ ಇತ್ತೆ ಜಾಗೆ ಇಜ್ಜಂದೆ ಮುರ್ಕೊಂದುಂಡೊಂದು ಪಂಡಿನ ಮೇಯರ್ ಭಾಸ್ಕರ್ ಮೊಯ್ಲಿ ಸಮಾಜಡು ತೀರ್ಥವರ್ಗದಕ್ಲೆಗ್ ನ್ಯಾಯ ಒದಗಾದ ಕ್ರಾಂತಿಕಾರಿ ಆಂದೋಲನ ಮಲ್ತಿನಾರು ನಾರಾಯಣ ಗುರುಕುಲೊಂದು ಪಂತೆರ. ತುಳು ಅಕಾಡೆಮಿ ಬೊಕ್ಕ ನಾರಾಯಣ ಗುರು ಯುವ ವೇದಿಕೆ ಒಟ್ಟಾದ ನಡಪಾಯಿನ ಮರಿಯಲದ ಮಿನದನ ಕಾರ್ಯಕ್ರಮಟ್ಟು ಆರ್ಪಾತಿರಿಯರ್. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಕುಡ್ಲದ ನಾರಾಯಣ ಗುರು ಯುವ ವೇದಿಕೆ ಒಟ್ಟಾದ ಕುಡ್ಲದ ಪುರಭವನುಡು ಐತಾರ ಮರಿಯಲದ ಮಿನದನ ತುಳು ಪರಪೋಕದ ಕಾರ್ಯಕ್ರಮಲೆನ ಅಟ್ಟಣೆ ಮಲ್ತದಿತ್ತನ. ದುಮ್ಮತ್ತ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆನ ಫಟತ ಎದುರು ತುಡರ್ ಪೊತ್ತಾದ್ ಪ್ರಾರ್ಥನೆ ನಡಪಾಯಿ ನೆಡ್ದು ಬೊಕ್ಕ ಕಾರ್ಯಕ್ರಮ ಸುರುವಾಂಡ. ಅಕಾಡೆಮಿ ಸದಸ್ಯರು ಅತ್ತಾವರ ಶಿವಾನಂದ ಕರ್ಕೈರ ಮರಿಯಲದ ಮಿನದನ ಕಾರ್ಯಕ್ರಮನು ಉದಿಪನ ಮಲ್ತೆರ. ತರೆಪಿದೈ ಪಾಡರೆ ತೀರಂದಿನಾತ್ ಬರ್ಸದ ಪೊರ್ತು ಸಾಗುಲಿ ಮುಗಿದಾಪುಂಡು. ಪೂಜೆದಾಂತೆ ಗುಂಡಲು ಬಂದ್ ಅಂಚಿನ ಮರಿಯಲಡು ಬೇತೆ ಬೇತೆ ಗೊಬ್ಬು ಆಚರಣೆಲಿತ್ತಂಡ. ಈ ಸರ್ತಿ ಅವಲವಲು ಮುರ್ಕುದಿತ್ತನಂದು ಶಿವಾನಂದ ಕರ್ಕೇರ ಪಂಡೆರ. ಮರಿಯಲದ ಮಿನದನ ಆಟಿದ ಕೂಟ ಇಂಚ ಬೇತೆ ಬೇತೆ ಜವಣಿರ್ನ ಚಟುವಟಿಕೆ ಮಲ್ತೊಂದು ಬತ್ತಿನಂಚಿನ ಒಂಜಿ ಸಂಸ್ಥೆ ಒಂದೆತ್ತ ಬೆಳವಣಿಗೆಡು ಯಾನ್ಲ ಪಾಲುದಾರಿ ದಯವಂಡ ದುಂಬು ಯಾನ್ ಐತ ಸಭೆಗೆ ಸಹ ಅಲ್ಪ ಬರೋಂದಿತ್ತೆ ಕೆ ಎಸ್ ರಾವ್ರೋಡ್ ಐಡ್ ಬೊಕ್ಕ ಕಾರಣಾಂತರ ಅವು ಒಂತೆ ಹಂಡಲ ಕಾರ್ಯಕ್ರಮ ತೂವೊಂದೇ ಇಲ್ಲ ಅವು ಆಯ್ತಾ ಬೆಳವಣಿಗೆ. ದಯವಂಡ ನೀಲಯಾಗರಿ ಬೊಕ್ಕ ಎಮ್ ಎಸ್ ಕೋಟಿಯನ್ನೆನ್ನ ಬಾರಿ ಆತ್ಮೀಯ ದೋಸ್ತಿಲು ಅಂಚನೆ ಬೇತೆ ಬೇತೆ ಸದಸ್ಯರು. ಮಲ್ಲಬಿನ್ನೆರು ಮೇಯರ್ ಭಾಸ್ಕರ್ ಮೊಯ್ಲಿ ಪಾತೆರ್ದು ದುಂಬುದ ಮರಿಯಾಲ ಪಂಡ ಬಾರಿ ಕಷ್ಟದ ಕಾಲ. ಶಾಲೆಡ್ದು ಬನ್ನಗ ಕೆರೆಂಗ್ ಇಂಚಿತ್ತಿನ ಕಂಡೆಲಿನ ತಿನ್ನುಡಾತೆ. ಬರ್ಸದ ನೀರು ಪೋಯರೆ ಬೋಡೈನಾತ್ ಜಾಗೆ ಇತ್ತಂಡ ಇತ್ತೆ ಜಾಗೆ ಇಜ್ಜಂದೆ ಮುರ್ಕೊಂದುಂಡು. ಆ ನೆಂಪುಗಾದು ಮರಿಯಲದ ಮಿನದನ ಎಡ್ಡೆ ಕಾರ್ಯಕ್ರಮ. ಸಮಾಜಡು ತೀರ್ಥವರ್ಗದಕ್ಲೆಗ್ ನ್ಯಾಯ ಒದಗಾದ ಕ್ರಾಂತಿಕಾರಿ ಆಂದೋಲನ ಮಲ್ತಿನಾರ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು. ತಾನು ಲಕ್ನೋಗು ಪೋದಿತ್ತೆ ಅವಲು ನಾರಾಯಣ ಗುರುಕ್ಲೆನ ಮೂರ್ತಿ ಉಂಡು ಅರೆನ ತತ್ವ ಆದರ್ಶಲೇನು ಪಾಲನೆ ಮಲ್ಪಡೊಂದು ಮೇಯರ್ ಪಂಡಿರ. ಇನಿ ವಿಶೇಷವಾದ ನಮ್ಮ ವರ್ಷಡು ದುಂಬದ ಕಾಲಡು ನಂಗೆ ಮೂಜಿ ತಿಂಗಳು ಮಲ್ಲ ಬರ್ಸ ಐಟ್ ಒಂಜಿ ತಿಂಗಳು ಆಟಿದ ತಿಂಗಳು ಐಟ್ ಪಿದೆ ಪೋವರೆ ಆವಂದಿನಂಚಿನ ಬರ್ಸ ಅಂಚಾದ ಎಂಕುಲು ಎಲ್ಲಿಯಪ್ಪುನಗ ನಿರಂತರವಾದ ಬರ್ಸ ಬರುವಂತುಳು ಆಂಡ ಅಪಗ ಆ ನೀರು ಪೋಯರೆ ಬೋರ್ತಿನಾತ್ ಜಾಗೃತಿ. ವೇದಿಕೆದ ಗುರ್ಕಾರ್ಯರು ಪದ್ಮನಾಭ ಗುರ್ಕಾರ್ಮೆ ವಹಿಸದಿತ್ತೆರ.